ಅಸ್ತ್ರ ಪ್ರೊಡಕ್ಷನ್ನ ಬ್ಯಾನರ್ನಲ್ಲಿ ಲಂಚುಲಾಲ್ ಕೆ.ಎಸ್. ನಿರ್ಮಿಸಿರುವ ಅಶ್ವಥ್ ನಿರ್ದೇಶನದ ಮೀರಾ ಚಲನಚಿತ್ರ ಫೆಬ್ರವರಿ 21ಕ್ಕೆ ದೇಶದಾದ್ಯಂತ ಬಿಡುಗಡೆಯಾಗಲಿದೆ ಎಂದು ಚಿತ್ರದ ನಿರ್ಮಾಪಕ ಲಂಚುಲಾಲ್ ಕೆ.ಎಸ್. ಪತ್ರಿಕಾಗೋಷ್ಠಿಯಲ್ಲಿ ಮಾಹಿತಿ ನೀಡಿದರು. ಈ ಚಿತ್ರವನ್ನು ಲಂಚುಲಾಲ್ ಕೆ.ಎಸ್. ನಿರ್ಮಿಸಿದ್ದು, ಅಶ್ವಥ್ ಕತೆ, ಚಿತ್ರಕಥೆ ಹಾಗೂ ಸಂಭಾಷಣೆ ಬರೆದು ನಿರ್ದೇಶಿಸಿದ್ದಾರೆ. ಈ ಚಿತ್ರ ತುಳು ಚಿತ್ರರಂಗದಲ್ಲಿ ಮಹತ್ವದ ಮೈಲಿಗಲ್ಲು ಆಗಲಿದೆ. ಈ ಚಿತ್ರ ತುಳು ಸಿನಿಮಾ ಇಂಡಸ್ಟ್ರಿಯಲ್ಲಿ ಮೊದಲ ಮಹಿಳಾ ಪ್ರಧಾನ ಚಿತ್ರವಾಗಿದೆ. ಚಿತ್ರದಲ್ಲಿ ಇಶಿತಾ ಶೆಟ್ಟಿ ಪ್ರಮುಖ ಪಾತ್ರದಲ್ಲಿ ಕಾಣಿಸಿಕೊಂಡಿದ್ದು, ಅರವಿಂದ್ ಬೋಳಾರ್, ಸ್ವರಾಜ್ ಶೆಟ್ಟಿ, ಜೆ.ಪಿ. ತೂಮಿನಾಡು, ಪ್ರಕಾಶ್ ತೂಮಿನಾಡು, ಮಂಜುರೈ ಮೂಳೂರು, ರೂಪಶ್ರೀ ವರ್ಕಾಡಿ, ಯತೀಶ್ ಪೂಜಾರಿ, ಅಶ್ವಥ್, ಬೇಬಿ, ಲಕ್ಷ್ಯ ಎಲ್ ಮುಂತಾದ ಕೋಸ್ಟಲ್ವುಡ್ನ ಹೆಸರಾಂತ ಕಲಾವಿದರ ಜತೆ ಮುಂಬೈ ಮೂಲದ ತುಳು ಬ್ಲಾಗರ್ ನಟಿ ರಕ್ಷಿತಾ ಶೆಟ್ಟಿ ಈ ಚಿತ್ರದಲ್ಲಿ ಕಾಣಿಸಿಕೊಳ್ಳುತ್ತಿದ್ದಾರೆ. ಇದಲ್ಲದೆ ಕರಾವಳಿ ಭಾಗದ ಅನೇಕ ಪ್ರತಿಭೆಗಳು ಈ ಚಿತ್ರದಲ್ಲಿ ಬಣ್ಣ ಹಚ್ಚಿದ್ದಾರೆ. ಮೀರಾ ಚಲನಚಿತ್ರದ ಡಿಒಪಿ ಅಜಯ್ ಕೆ.ಎಸ್. ಸಂಕಲನ ಜಾಬಿನ್ಸ್ ಸೆಬಾಸ್ಟಿಯನ್ ನಿರ್ವಹಿಸುತ್ತಿದ್ದು, ಸಂಗೀತ ಸಂಯೋಜನೆ ರಜ್ಜು ಜಯಪ್ರಕಾಶ್, ಗೀತರಚನೆ ಜಯಪ್ರಕಾಶ್ ಕಳೇರಿ ನಿರ್ವಹಿಸುತ್ತಿದ್ದಾರೆ. ಮಲಯಾಳಂ ಸಿನಿಮಾ ಭ್ರಮಯುಗಂ ಖ್ಯಾತಿಯ ಲಿಜು ಪ್ರಭಾಕರ್ ಚಿತ್ರದ ಡಿಐ ವಿಭಾಗವನ್ನು ನಿರ್ವಹಿಸುತ್ತಿದ್ದಾರೆ. ಎಸ್ಎಫ್ಎಕ್ಸ್ ಮತ್ತು ಅಂತಿಮ ಮಿಶ್ರಣವನ್ನು ಯೂನಿಟಿ ಸ್ಟುಡಿಯೋಸ್ ನಿರ್ವಹಿಸುತ್ತಿದ್ದು, ಜಿತಿನ್ ಕುಂಬಳೆ ಸಹಾಯಕ ನಿರ್ದೇಶಕರಾಗಿ, ಜಯಾ ಸುವರ್ಣ ಮೇಕಪ್ ಹಾಗೂ PRO ಆಗಿ ಬಾಳ ಜಗನ್ನಾಥ ಶೆಟ್ಟಿ ಉಸ್ತುವಾರಿ ವಹಿಸಿದ್ದಾರೆ. ಈ ಚಿತ್ರದಲ್ಲಿ 5 ಹಾಡುಗಳಿದ್ದು, ದಕ್ಷಿಣ ಭಾರತ ಹೆಸರಾಂತ ಹಿನ್ನೆಲೆ ಗಾಯಕರಾದ ಮಧು ಬಾಲಕೃಷ್ಣ ಸೇರಿದಂತೆ ಹೆಸರಾಂತ ಗಾಯಕರ ಧ್ವನಿಯಲ್ಲಿ ಮೂಡಿಬಂದಿದೆ. ತುಳು ಚಿತ್ರರಂಗದಲ್ಲಿ ಇದೇ ಮೊದಲ ಬಾರಿಗೆ AI ತಂತ್ರಜ್ಞಾನದಲ್ಲಿ ತಯಾರಿಸಿದ ಹಾಡು ಕೂಡ ಈ ಚಿತ್ರದಲ್ಲಿ ಇದೆ. ತನ್ನ ಕನಸುಗಳನ್ನು ನನಸಾಗಿಸುವ ಪಯಣದಲ್ಲಿ ಸಮಾಜದಿಂದ ಸವಾಲುಗಳನ್ನು ಎದುರಿಸುವ ಯುವತಿಯ ಕಥೆಯನ್ನು ಈ ಚಿತ್ರ ಹೇಳುತ್ತದೆ. ಈ ಚಲನಚಿತ್ರವು ಮಹಿಳೆಯರಿಗೆ ಅವರ ಕನಸನ್ನು ಜಯಿಸಲು ಮತ್ತು ಸಾಧಿಸಲು ಸ್ಫೂರ್ತಿ ನೀಡುತ್ತದೆ. ಮಂಗಳೂರು, ಕಟೀಲು, ಕಾಸರಗೋಡು, ಸೀತಂಗೋಳಿ, ಕುಂಬಳೆ ಮತ್ತು ಕರಾವಳಿ ಪ್ರದೇಶದ ಸುತ್ತಮುತ್ತಲಿನ ಪ್ರದೇಶಗಳಲ್ಲಿ ಚಿತ್ರೀಕರಣಗೊಂಡ ಮೀರಾ ತುಳು ಚಿತ್ರರಂಗದಲ್ಲಿ ಒಂದು ಮೈಲಿಗಲ್ಲು ಆಗಲಿದ್ದು, ಉತ್ತಮ ಕತೆ, ಅಭಿನಯ ಮತ್ತು ಸಾಮಾಜಿಕ ಸಂದೇಶದೊಂದಿಗೆ ಫೆಬ್ರವರಿ 21ರಂದು ಬಿಡುಗಡೆಯಾದಾಗ ಪ್ರೇಕ್ಷಕರ ಮೇಲೆ ಗಮನಾರ್ಹ ಪರಿಣಾಮ ಬೀರುವ ನಿರೀಕ್ಷೆ ಇದೆ ಎಂದರು. ಪತ್ರಿಕಾಗೋಷ್ಠಿಯಲ್ಲಿ ನಿರ್ದೇಶಕ ಅಶ್ವಥ್, ಸಂಗೀತ ನಿರ್ದೇಶಕ ರಜ್ಜು ಜಯಪ್ರಕಾಶ್, ನಟ ಯತೀಶ್ ಪೂಜಾರಿ, ಸಹಾಯಕ ನಿರ್ದೇಶಕ ಜಿತಿನ್ ಕುಂಬಳೆ, ನಟ ಚರಣ್ CRB ಮತ್ತಿತರರು ಉಪಸ್ಥಿತರಿದ್ದರು. ಆಲ್ರೆಡಿ ಅನೌನ್ಸ್ ಆದ ಫೆಬ್ರವರಿ 21ಗೆ ಮೀರಾ ಪಂಡಿನ ಒಂದು ಮೂವಿ ರಿಲೀಸ್ ಆಯಿರಂದು. ಈ ಅಸ್ತ್ರ ಪ್ರೊಡಕ್ಷನ್ದ ಫಸ್ಟ್ ಪ್ರೊಡಕ್ಷನ್ ಬ್ಯಾನರ್ ಥ್ರೂ ಬರ್ಪುಣ ಫಸ್ಟ್ದ ಮೂವಿ ಪಂಡ ಮೀರದ ಸ್ಟೋರಿ ವೈಸ್ ಒಂದು ವ್ಯಕ್ತಿ ನಮ್ಮ ಅಶ್ವಥ್ ಬದ್ದು ಪಣ್ಣಾಗ ಒಂದೇನು ಜನಕ್ಕೆ ದೆತ್ತೊನ್ವರ ಅಂಡ ಅವು ಆ್ಯಕ್ಚುಲಿ ಎಂಚಿತ್ತು ನಮ್ಮ ಮೂವಿದ ಸ್ಟೋರಿ ವೈಸ್ ಎಂಚ ಪಂಡ ಒಂಜಿ ನಮ್ಮ ಎಚ್.ಟಿ. ಪಂದಿರು ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ. ನಮ್ಮ ತುಳುನಾಡು ನಡ್ತೊಂದಿತ್ತಿನ ಒಂಜಿ ಮೂವಿದ ಒಂಜಿ ಪ್ಯಾಟರ್ನ್ ಉಂಡು, ಕಾಮಿಡಿ ವೈಸ್ ಅದು ಪೋಂದುಪುನ ಒಂಜಿ ಪ್ಯಾಟರ್ನ್. ಸೊ ಈ ಪ್ಯಾಟರ್ನ್ ಅವು ಅಂಚನೆ ಒಂಜಿ ದಾದಾನ ಒಂಜಿ ಚೇಂಜಸ್ ಮನ್ಪೋಡು, ದಾದಾನ ಒಂಜಿ ಸಪೋರ್ಟ್ ವೈಸ್ ನಮ್ಮ ಜನಗಳಿಗೆ ದಾದಾನ ಒಂಜಿ ಟಾನ್ ಒಂಜಿ ಚೇಂಜ್ ಮನ್ಪೋಡು ಒಂಜಿ ಆಂಟಿ ಇಂಟೆನ್ಷನ್ ನಮ್ಮ ಕೈ ಸ್ಟಾರ್ಟ್ ಮಂತದೆ. ಇನ್ನೊಂಜಿ ಪೊಣ್ಣನ ಒಂಜಿ ಸ್ಟೋರಿ ಫಸ್ಟ್ ಆಫ್ ಆಲ್ ಮನ್ಪೆ ಈವನ್ ಇಲ್ಲಡುಪುನ ಅಮ್ಮ ಅವಡು, ಮಿಗ್ದಿ ಅವಡು, ಜನ ವೈಫ್ ಅವಡು, ಸಿಸ್ಟರ್ಸ್ ಅವಡು ಒಂಜಿ ಪೊಣ್ಣನ ಸ್ಟೋರಿನ ಮೂವಿ ಸ್ಕ್ರೀನ್ ಏನು ಕನೊಂದುಲ್ಲ ದಾದ ಬಂಡ ಆಲ್ ಮನ್ಪೆ ಒಂಜಿ ಥಿಂಕಿಂಗ್ ನಮ್ಮ ಥಿಂಕ್ ಮಂತನ ದಾದಲ್ಲ ಆಪುಂಡು ಪಂಡ ಒಂಜಿ ಮೆಸೇಜ್ 100% ಈ ಮೂವಿಡ ಇನ್ವಾಲ್ವ್ ಒಂಜಿ ಥ್ರೂ ಔಟ್ ಈ ಒಂಜಿ ಮೀರಡ್ ಒಂಜಿ ಮೆಸೇಜ್ ಉಂಡು ಪಂಡ ಫೀಮೇಲ್ ಓರಿಯೆಂಟೆಡ್ ಆದಿನ ಒಂಜಿ ಮೂವಿ ನೆಟ್ಟು ಮಂತಿನ ನಮ್ಮ ಅಶ್ವಥ್ ಡೈರೆಕ್ಷನ್ ಆದ ಸ್ಟಾರ್ಟಪ್ ಮಂತೊಂದುಳ್ಳೇರು. ಸೊ ಹೆಂಗೆ ಎಡ್ಡ ಒಂಜಿ ಕಲಾವಿದ ಪಂಡ ಮಸ್ತ್ ವ್ಯಕ್ತಿನ ಮೂಲ ಜನಗಳಿಗೆ ಏನೋರು ಈ ಮೂವಿಡ್ ಏರು ಬರೋ ಒಳ್ಳೇರು. ತುಳುನಾಡಿತ್ತನ ಮಲ್ಲ ಮಲ್ಲ ಆ್ಯಕ್ಟರ್ಸ್ ಪೂರೆಲ್ಲ ಈ ಮೂವಿಡ್ ಇನ್ಕ್ಲೂಡ್ ಮಂತದೆ. ಆ ಒಂಜಿ ಟ್ರ್ಯಾಕ್ ನಿಖಲ್ ತೂಂಡ ಗೊತ್ತಪ್ಪುಂಡು ಫೀಮೇಲ್ ಓರಿಯೆಂಟೆಡ್ ಇಂಚ ಬಂದ ನಿಖಲ್ನ ಪೂರ ಸಪೋರ್ಟ್ 100% ಆದ ನಮಗೆ ಸಪೋರ್ಟ್ ಕೊಡು ಬಟ್ ನಮಗೆ ಇಂಚಿನ ಒಂಜಿ ಸ್ಟೋರೀಸ್ ಬಂದಾಗ ದೆತ್ತೊಂದುಲಿಯ ಪಂದೊಂಜಿ ಕಾನ್ಫಿಡೆನ್ಸ್ ಬರ್ಪುಣ ನಿಖಲ್ನ ಪೂರ ಸಪೋರ್ಟ್ ಇಡು ಇದಕ್ಕೆ 100% ಪಂಡ ಒಂಜಿ ಫೀಮೇಲ್ ಓರಿಯೆಂಟ್ ಪದೇ ಪದೇ ಅವೇನಿ ಪಂಡ್ಪುದಾಯ ಪಂಡ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಮೂವಿನ ಮನ್ಪೋಡು ನಾಂಡ ಒಂಜಿ ಧೈರ್ಯ ಬೋಡು ಪನ್ಪೆರಿಗೆ 100% ಜನಕ್ಕೆ 100% ದೆತ್ತೋಡು ಕಂಡ ಯಾನು ಒಂಜಿ ಈ ಒಂಜಿ ಸ್ಟೋರಿ ಏನು ಎಕ್ಕಡ ಪಂಡ್ಲಕ ಒಂಜಿ ಫೀಮೇಲ್ನ ಒಂಜಿ ಪೊಣ್ಣನ ಸ್ಟೋರಿ ಒಂಜಿ ಪೊಣ್ಣು ಲೋ ಕ್ಯಾಟಗರಿ ಇದ್ದು ಆರ್ನ ಮೈಂಡ್ ಸೆಟ್ ಥ್ರೂ ಸಕ್ಸಸ್ಫುಲ್ ಆಪುನ ಒಂಜಿ ಜರ್ನಿ ಆ ಫುಲ್ ಆ ಮೂವಿಡ್ ಇನ್ವಾಲ್ವ್ ಮಂತದುಂಡು. ಸೊ ನಿಖಲ್ಗೆ ಒಂಜ
ನಮ್ಮ ಥಿಯೇಟರ್ ಒಂಜಿ ಮೀರ ಅದು ಒಂಜಿ ಒಂಜೊಂಜಿ ನಮ್ಮಿಂದ ತೂಪುನ ಒಂಜೊಂಜಿ ವ್ಯಕ್ತಿಲ ಆಸ್ ಒಂಜಿ ಮೀರ ಆಯ್ತು ಅಕಲ್ನ ಉಲಾಯ್ಡ್ಲ ಒಪ್ಪುಂಡು ಪಂಡ ಅಕಲ್ನ ವೇ ಪಂಡ ಡಿಗ್ರೇಡ್ ಮನ್ಪುಣ ಆಸ್ ಲೇಡೀಸ್ ಅಕಲ್ಗೆ ಡಿಗ್ರೇಡ್ ಮನ್ಪುಣ ಐಕೆ ಅವ್ರು ಮಸ್ತ್ ಸಪೋರ್ಟಿವ್ ಆಡ್ ಆಯ್ನ ಒಂಜಿ ಮೂವಿ ದೆಪ್ಪುಡುಂದಾಂಡ ಒಂಜಿ ಧೈರ್ಯ ಬಿಡ ದಾಯಿಗೋಸ್ಕರ ದೆತ್ತಿನಿ ಪಂಡ ನಮ್ಮ ತುಳುನಾಡ್ಲ ಮಾತ ವ್ಯಕ್ತಿ ನಕ್ಲಿಗೆ ಇನ್ನಟ್ಟು ಒಂಜಿ ಮೆಸೇಜ್ ಉಂಡು ಪಂದು ಒಂಜಿ ಇಂಟೆನ್ಷನ್ ಇತ್ತಂಡು ಇನ್ನಟ್ಟು 100% ಸಕ್ಸಸ್ಫುಲ್ ಆಪುಂಡು ಅವೆಲಕ ಬ್ಯಾಕಪ್ ಮಾಡ್ತೇನೆ ಪಂಡ ಈ ಮೂವಿನ ಬ್ಯಾಕ್ ಆದ ಸಪೋರ್ಟ್ ಮಂತಿನ ಮಸ್ತ್ ವ್ಯಕ್ತಿನಗಳು ತೆಕಡ್ ಎತ್ತಿಷ್ಟು ಪಂಡೇರು ನಟ್ಟು ವರ್ಕ್ ಮಂತಿನ ವ್ಯಕ್ತಿನಗಳು DA ಅವಾರ್ಡ್ ಜನ ಮ್ಯೂಸಿಕ್ ಅವಾರ್ಡ್ ನಟ್ಟು ಕ್ಯಾಮರಾಮ್ಯಾನ್ ಅವಾರ್ಡ್ ಇಂದು ಪೂರ ಔಟ್ಸೈಡ್ ಬತ್ತದು ಮಲ್ಲ ಇತ್ತ ಮಲ್ಲ ಮೂವಿ ಇತ್ತು ನಮ್ಮ ಮಲಯಾಳ ಲೆವೆಲ್ ಪಣ ಟಾಪ್ ಕ್ಲಾಸ್ ಮೂವಿಗೆ ಕಲರಿಂಗ್ ಮಂತಿನ ವ್ಯಕ್ತಿ ಅವಾರ್ಡ್ ಮ್ಯೂಸಿಕ್ ಮಂತಿನ ವ್ಯಕ್ತಿ ಅವಾರ್ಡ್ ಮಧು ಬಾಲಕೃಷ್ಣನ್ ಸಿಂಗ್ ಬಂದಿರು ಸಾಂಗ್ಲ ಉಂಡು ಸೊ ಮಲ್ಲ ವ್ಯಕ್ತಿನಗಳು ಇನ್ವಾಲ್ವ್ ಪಂಡ ನಮ್ಮ ತುಳು ಇಂಡಸ್ಟ್ರಿದ ಮೂವಿನ ಬೇತೊಂಜಿ ನೆಕ್ಸ್ಟ್ ಲೆವೆಲ್ ಕೊನೋಡು ಪಂಡ ಯಾಪಲ ಪಣ ಭಾಗವತ್ ಅಂದ್ರೆ ಕ್ಯಾಟ್ಕದ ಅಧ್ಯಕ್ಷ ಪೋಸ್ಟ್ಲ ತೆಗೆದಿತ್ತಂದು ಸೊ ತುಳು ಇಂಡಸ್ಟ್ರಿನ ಒಂಜಿ ಚೇಂಜಸ್ ಮನ್ಪೆರೆ ದಾದಂಡ ನೆನ್ನಡ ದಾಪುಂದು ಪಂಡ ಐತ ಸ್ಟಾರ್ಟಪ್ ಮನ್ಪ ಮೀರ ಪಂಡಿನ ಒಂಜಿ ಮೂವಿ ಅದುಪುಂಡು ಸೊ ನಮ್ಮ ಇತ್ತನ ಈ ಟ್ರೆಂಡಿಂಗ್ ಚೇಂಜ್ ಮನ್ಪೆರೆ ಒಂಜಿ ಕಂಟೆಂಟ್ ಇತ್ತಿನ ಒಂಜಿ ಮೂವಿ ಅಂತ ಪನೊಂದುಲ್ಲ.